ಮಾತ್ರೆಗಳ ನಮಸ್ಕಾರ. ನಮ್ಮ ಇನಿ ತುಳು ತಿಂಗಳದ ಬಗ್ಗೆ ಅಂತ ತಿಳಿಯೋಣ. ತುಳುಟ್ಲ ನಮಗೆ ವಿಶೇಷವಾದ 12 ತಿಂಗಳುಳ್ಳ ಎಲ್ಲ ತುಳುವರಿತ ಯೂಸ್ ಮಾಡ್ಬಿದ್ದೀರಿ ಅಂತ ಕಮ್ಮಿ ಬಳಕೆ ಮಾಡ್ಬೋದು ಕಮ್ಮಿ ಆಗ್ತದೆ ಮತ್ತು ಬೇಜಾರ ಸಂಗತಿ ತುಳುಟಿ ಇಪ್ಪಣ ತಿಂಗಳು ಆ ತಿಂಗಳು ತುಳುವರಿ ಮೊದಲ ಮಾಡ್ತಾ ಇರ್ತೀವಿ. ಆಗಲ ಆಚರಣೆದಾದಿತ್ತು, ಆಗಲ ಪರ್ಬದಾದಿತ್ತು, ತುಳುವರಿನ ಪರ್ಬದಾದಿತ್ತು, ಆಗಲ ಸಂಭ್ರಮ ಸಡಗರ ಮಾತ ಇತ್ತು ಮತ್ತು ಮುಂಜಾನೆ ತಿಳಿಯೋಣ. ಫಸ್ಟ್ ತಿಂಗಳು ನಮಗೆ ಪಗ್ಗು ಏಪ್ರಿಲ್ ಹಿಡಿದು ಮೇ ಮುಟ್ಟ ಬರ್ಕೊಂಡು ಆ ತಿಂಗಳು ಬಿಸು ಸ್ಟಾರ್ಟ್ ಆಗ್ತದೆ. ನಮಗೆ ಹೊಸ ವರ್ಷ ಬಂದದ್ದು ಬಿಸು ಮಾತೆಲ್ಲ ಗೊತ್ತಿತ್ತು. ನಮ್ಮ 2ನೇ ತಿಂಗಳು ಬೇಸಡೆ ನಮ್ಮ ಪತ್ತನಾಜೆ ಬರ್ಕೊಂಡು ಅವು ಮೇ ಹಿಡಿದು ಜೂನ್ ಮುಟ್ಟು. 3ನೇ ತಿಂಗಳು ಬಂಡ ಕಾರ್ತೆಲ್ಟು ಜೂನ್ ಜುಲೈ. ಈ ತಿಂಗಳು ಸ್ಪೆಷಲ್ ಆದದ್ದೆಲ್ಲ ಸಡಗರ ಸಂಭ್ರಮದೆಲ್ಲ ಇತ್ತು. ನೆಕ್ಸ್ಟ್ ಬರ್ಕೊಂಡು ನಾವು ಆಟಿ ಇರ್ತದೆ ಪ್ರೆಸೆಂಟ್ ಮಂತ್ ಜುಲೈ ಹಿಡಿದು ಆಗಸ್ಟ್ ಮುಟ್ಟ ಬರ್ತದೆ. ಈ ತಿಂಗಳು ಫಸ್ಟ್ ಆಟಿ ಅಮಾವಾಸ್ಯೆ, ನಾಗರ ಪಂಚಮಿ, ಆಟಿ ಕಳಂಜ. ಈ ತಿಂಗಳಲ್ಲಿ ಕುಳಿಗಳಿಗೆ ಅಗೇರು ಬಳಸೋಣ ಕ್ರಮ ಅಂತ ಇಟ್ಕೊಂಡು ಅವು ನಮ್ಮ ಹಿರಿಯಕ್ಕಳಿಗೆ ಬಳಸೋಣ ಕ್ರಮ ಈ ಆಟಿ ತಿಂಗಳು ನಡೆದು. ನೆಕ್ಸ್ಟ್ ಇದಾವೆ ನಮ್ಮ ಸೋನಡು ಕುರಲ್ ಪರ್ಬ ಅನ್ಪುನ ತುಳುವೆರ ಒಂಜಿ ಪರ್ಬ ಉಂಡು. ನೆಕ್ಸ್ಟ್ ನೀರ್ನಾಳ್ ಸೆಪ್ಟೆಂಬರ್ ಅಕ್ಟೋಬರ್ ಮಟ್ಟು ನೀರ್ನಾಳ್. ಆ ತಿಂಗಳು ಚೌತಿ ಮಾರ್ನೇಮಿ ಅಂಚಿನ ಬತ್ತ ಪರ್ಪಲು ಬರ್ಪ. ನೆಕ್ಸ್ಟ್ ಬೋನ್ತೇಲ್ ಅಕ್ಟೋಬರ್ ಟು ನವಂಬರ್ ಬರ್ಕೊಂಡು ನವಂಬರ್ ತಿಂಗಳು ಕೊಡಿ ಪರ್ಬ ఇప్పుడు ತುಳುವೆರ ಕೊಡಿ ಪರ್ಬ. ನೆಕ್ಸ್ಟ್ ಬರ್ಪಣ ತಿಂಗಳು ತುಳುವೆರ ತಿಂಗಳು ಬಂಡ ಜಾರ್ದೆ ಅವು ನವಂಬರ್ದು ಡಿಸೆಂಬರ್ ಮುಟ್ಟ. ಈ ತಿಂಗಳು ತುಡರ ಪರ್ಬ, ತುಳಸಿ ಪೂಜೆ, ನಮ್ಮ ಬೂತಳಿ ಕೋಳ ಮಾತ ನಡ್ಕೊಂಡು. ನೆಕ್ಸ್ಟ್ ತಿಂಗಳು ಪೆರಾರ್ದೆ ಡಿಸೆಂಬರ್ದು ಜನವರಿ ಮುಟ್ಟ. ಪೆರಾರ್ದು ನೇಮ ಮಾತ ನಡ್ಕೊಂಡು ಈ ತಿಂಗಳು ನೇಮ ಹೈಯೆಸ್ಟ್ ಆದ ನೇಮ ನಡ್ಕೊಂಡು ಮುಖ ನಮ್ಮ ಪುಯಿಂತೇಳಿ ಈ ಜನ ಪೊಣ್ಣಿ ಮನ್ಪಿರ ಅವು ಜನವರಿ ಟು ಫೆಬ್ರವರಿ ಮುಟ್ಟ ಇಕ್ಕೊಂಡು. ಆ ತಿಂಗಳು ಕೆಡ್ಡ ಮನ್ಪಿನ ನಮ್ಮ ತುಳುವೆರ ಭೂಮಿ ಅಪ್ಪೇನ ಮೂಜಿ ದಿನತ್ತ ಋತುಮತಿ ಅಪ್ಪನ ಅಂಚಿನ ಈ ಕೆಡ್ಡ ಸುತ್ತ ಪರ್ಪ ಆ ಪುಯಿಂತೇಳಿ ಬರ್ಕೊಂಡು. ನೆಕ್ಸ್ಟ್ ಮಾಯಿಡು ಕಂಗೀರು ನಲಿಕೆ ಅವು ಮಾತ ಇತ್ತು. ಸುಗ್ಗಿಡು ನಮ್ಮ ಸುಗ್ಗಿ ಸಾಗುವಳಿ ಕಾರ್ಯ ಮಾತ ಈ ತಿಂಗಳು ನಡೆದು. ಈ ತಿಂಗಳ ನಮ್ಮ ತುಳುವರಿಗೆ ಫಸ್ಟ್ ದಿನ ತಿಂಗಳದ ಫಸ್ಟ್ 1 ತಾರೀಕು ಬಂದ್ಬಿಡ ಏನು ಸಿಂಗಳೆದ ಹೊಂಟ್ಪೀರು ಆಣಿ ಮತ್ತು ಅಪ್ಪೆಲ್ಲಡೆಗೆ ಮಗಳು ಬತ್ತಿತ್ತಿಲ್ಲ ಆಣಿ ಕಡಪುಳದ ಜನ ಅಜ್ಜಿ ಮತ್ತು ನಮ್ಮ ಅಜ್ಜಿ ರೆಡೆ ಬರ್ತಂಡ ಇನಿ ಸಿಂಗಳೆ ಇನಿ ಪೋರ ಬಳ್ಳಿ ಅನ್ಕೊಂಡು ಹೋಗ್ತಾರೆ. ಇದು ಒಂದು ನಮ್ಮ ತುಳುವೆರ ತಿಂಗಳದ ಪರಿಚಯ. ನನ್ನ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಮುಖಾಂತರ ಹೆಂಚಿನ ಮಾಹಿತಿ ಬೋರ್ಡು ಏನು ಪಣ್ಪಣ ರೀತಿಯಲ್ಲಿ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಎಲ್ಲ